ತುಳುನಾಡ ಬಂಧುಲೆಗೆ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತರೆರೆ ಪೊಪ್ಪಿನ ವಿಷಯ ಸಾಮುನ ಸಾಪದ ತುಡರ ಬೊಲ್ಪು ಸಿರಿನ ಕನ್ನ ಅರುಕು ಉರಿ ಪಗರಿಯಾನಗ. ಸಾಮುನ ಸಾಪದ ತುಡರ ಬೊಲ್ಪು ಸಿರಿನ ಕನ್ನ ಅರುಕು ಉರಿ ಪಗರಿಯಾನಗ. ಬೋಳದ ಕಾಡು ದಾರುಬೊಕ ಕುಮಾರನ್ ಮಾಯಮಲ್ತಿ ಬೊಕ ಒಂಜಿ ಅರ್ಥೊಡು ಸಿರಿಗ್ ತಾನು ಅನಾಥೆ ಆಯೆ ಪನ್ಪಿನ ಭಾವನೆ ಬತ್ತಂಡು. ಆಂಡ ಸತ್ಯದ ಮಗಲು ಸಿರಿಗ್ ಸಹಚರಿಯಡು ಪಲಾಯನಕುಲು ತಿಕ್ಕಿನವು ಒಂಜಿ ಭಾಗ್ಯೋನೆ ಆದಿತ್ತಂಡು. ಬೋಳದರ ಸೆರೆನು ಚಿತ್ತೇರಿಲು ಪಂದಲೆತ್ತದು ಅಕ್ಲೆಗ್ ಬೊಕ್ಕ ಸಿರಿಗ್ ಸಹೋದರದ ಸಂಬಂಧ ಮರುಸ್ಥಾಪನೆ ಅಂಡು. ಬೋಳದ ಅರಮನೆತ ಕಾಸಿಂಗ ದೇಸಿಂಗ ಅರಸರ್ ಸಂಬಂಧಿಕರನ ಬಗೆಟ್ ಆವಾಡು ಅಂಜನೆ ಅಕ್ಲೆನ ಕುಟುಂಬದ ಬಗೆಟು ಆವಾಡು ಒವೇ ಮಾಹಿತಿ ಇಚ್ಚಿ ಅಕುಲು ಬೋಳಬಾರಿ ಅರಮನೆತ ಕ್ಷತ್ರಿಯ ಅರಸರಾದ ಪರಿವಾರದೊಟ್ಟುಗು ಬೋಂಟಿದೇರರೆ ಬನ್ನಗ ಸಿರಿನು ತೂದು ಆಲೆನ ಸಕಲ ಮರ್ಯಾದೆಡು ಬೋಳ ಮಲ್ಲಿಗೆ ಅರಮನೆಗ್ ಕೊಣಪೆರು. ಸಿರಿ ಅಲ್ಪ ಇಪ್ಪುನಗ ಕೊಟ್ರಪಾಡಿದ ಕೊಡಸರಾಳ್ವೆ ಬೋಳದ ಅರಮನೆಗ್ ಬತ್ತಿತ್ತೆ. ಬೋಳದ ಅರಸರೆಗ್ ಬೊಕ್ಕ ಕೊಡಸರಾಳ್ವಗ ದುಂಬೆ ಗುರುತೋ ಸ್ನೇಹ ಸಂಬಂಧಲಿತ್ತ. ಆಯನೊಟ್ಟುಗು ಸೇರ್ದು ಬೋಳದ ಅರಸರು ಬೋಂಟೆದೇರೊಂದಿತ್ತೇರು. ಬೋಲಗು ಆಯ ಬತ್ತಿತ್ತುಪುನ ಸಂದರ್ಭಡು ಸಿರಿನ ಮದ್ಮೆದ ಆಪಿನ ಆಸೆನಾಯ ಪನ್ಪೆ. ಸಿರಿ ಕೊಡ್ಸರಾಳ್ವಗ್ ಬಾಜಲ್ಗ್ ಆಸರು ಕೊರ್ಪಿನ ಸಂದರ್ಭಡು ಅಲೆನ ಮುಂಗೈ ತಟ್ಟದ ಪೊರ್ಲುನು ತೂದು ಮರ್ಲತೆಗೆ ಇಂಚಿನ ಪೊರ್ಲು ಕಂಟ ಪೊಣ್ಣು ಸಿರಿ ಕಾಂತಾಳುವನ ಬರಪಂಡಿನ ಪೊಣ್ಣು ಬಂದು ತೆರಿದು ಬುಡುದಾರದ ಮದ್ಮೆ ಅವರೇ ಕೊಡ್ಸರಾಳ್ವೆ ತಾಯರಾಪೆ. ಸಿರಿ ನೆಕ್ ಒಪ್ಪಿಗೆ ಕೊರ್ಪೋಲು ಕೊಟ್ರಪಾಡಿದ ಕೊಡ್ಸರಾಳ್ವೆ ದುಂಬೆ ಉಜಮಾರ್ ಕುಟುಂಬದ ಅಂಗರಜಾಲು ಬರ್ಕೆದ ಬಾಮುಕಿಲ್ಲನ ಮೆಗ್ದಿ ಸಾಮಾಳ್ವೆದಿನಿ ಮದ್ಮೆಯಾದಿತ್ತೆ. ಆಂಡ ಸಾಮಾಳ್ವೆದಿಗ್ ಕೊಡಸರಾಳ್ವಡ ಜೋಕುಲಾತಿಜ. ಈ ಕಾರಣೋಲ ಕೊಡ್ಸರಾಳ್ವಗ ರೆಡ್ಡನೇ ಮದ್ಮೆಗ್ ಪೂರಕವಾದಿತ್ತೆಂಡು. ಆ ಕಾಲೋಡು ಮದ್ಮೆಯಾದ ಬರಪಂಡದು ಬುಡುಗಡೆಯಾತಿನ ಬೊಕ್ಕ ಕಂಡನೆ ಸೈತಿನ ಬಾಲ ವಿಧವೆ ಪೊಣ್ಣಗ್ ಬುಡುದಾರೆದ ಮದ್ಮೆಯಾಪಿನ ಪೂರ ಅವಕಾಶಲಿತ್ತ. ಉಂದೆನು ಕೈ ಪತ್ತಾವುನಿ ಪಂಡಲ ಪನ್ಪೇರು. ಸಿರಿ ಬಸ್ರೂರು ಅರಮನೆತ ಜಾಲಡು ಒಂತುದು ಪಂಡಿನ ಪ್ರತಿಯೊಂಜಿ ಪಾತ್ರಲ ತುಳುನಾಡ ಪೊಣ್ಣ ಕುಲಕು ಒಂಜಿ ಕಟ್ಲೆಂದೆ ತೆರಿಯೋಲಿ. ಬಸ್ರೂರು ಅರಮನೆತ ಜಾಲಡು ಕಾಂತುಪುಂಜನೊಟ್ಟುಗು ಸಿರಿ ಮಲ್ತಿನ ಇಡೀ ಸಂವಾದೋ ಸಿರಿ ಬಾಲ್ದು ತೋಜಾದಿನ ಬದುಕು ದ ಮಾದರಿ ಪಂಡ್ ತೆರಿಯೋನಲಿ. ಸಿರಿ ಕಾಂತುಪುಂಜಗ್ ಬರಪಂಪಿನ ಸಂದರ್ಭಡು ಆಲ್ ಪಂಡಿನ ಪಾತ್ರರುಡು ಇಡೀ ಪೊಣ್ಣ ಕುಲದ ಬದುಕು ದುಃಖ ದುಮ್ಮಾನೋಗು ಪರಿಹಾರ ಪಂಡಿ ಲೆಕ್ಕ ತೋಜುಂಡು. ಸಿರಿ ಕಾಂತುಪುಂಜಡ ಪುಂಜರೆ ಮರದ ಬೇರು ಲಕ್ಕಾದ ಆತಂಡು ಐಕೆ ಕೂಡ ನೀರು ಪಾಡುನ ಅಗತ್ಯ ಇಚ್ಚಿ ಈರೇನ ಪಾತಿರುಗು ಬಿಲೆ ಕೊರಡಾಂಡ ಇಂಕ್ ಸರಿಯಾಯಿನ ಸಾದಿ ಪನೊಡಾಪುಂಡು. ಊರಿಯ ಕಂಡನೆ ತನ್ನ ಬುಡದಿಗೆ ಅನ್ಯಾಯ ಮಲ್ತಿಂದಲ ಆಯ ಬುಡದಿಗೆ ಅಮಾನುಷಯಾದ ನಡತಿಂದಲ ಆಯನ ಅಡಿಯಾಳಾದ ತಾನು ಸೈತಿನ ಪುಣಲೆಕ್ಕ ಬದುಕುನ ಬಾಳು ಪೊಣ್ಣಗ ತಪ್ಪೊಡು. ನನ್ನ ದುಂಬಗ್ ಎನ್ನ ಲೆಕ್ಕಂತಿನ ದುಂಬು ಪಿರಜ್ಜಾಂದಿನ ಪೊಣ್ಣು ಮದ್ಮೆಯಾದ ಕಂಡನೆ ಇಲ್ಲಾಡು ಆಲೇನು ಸರಿಯಾದ ತುಯ್ಜಾಂಡ ಅತ್ತು ಕಂಡನೆ ಬುಡ್ದು ಪೋಂಡ ಅತ್ತು ಕಂಡನೆ ಸೈತ್ ಪೋಂಡ ಆಲೆಗ್ ರಡ್ಡನೆ ಮದ್ಮೆ ಆಪಿನ ಕಟ್ ಈ ನೀಡ್ದೆ ಲೋಕರೂಢಿ ಆವಾಡು. ಕಂಡನೆ ಸೈತದು ಇಲ್ಲದ ಉಲಾಯ್ದ ಕೋಣೆಗೆ ಸೇರ್ದಿನ ಪೊಣ್ಣು ಕೂಡ ಮುತ್ತೇಸೆಯಾದ ಬದುಕುನ ಭಾಗ್ಯೋ ಆಲೆಗೆ ಬರಾಡು ಪಂದು ಸಿರಿ ಗೆತ್ತಿನ ತನ್ನ ಮೂಕುತ್ತಿನ ಕುಡದಿಯೋಳು. ಸಿರಿ ಒಂದೇ ಸಂಪ್ರದಾಯನ ಅನುಸರಿಸೊಂದಿತ್ತೋಲು ಅಂಚಾದ ಸಿರಿ ರಡ್ಡನೆ ಮದ್ಮೆಗ್ ಅನುಮತಿ ಕೊರ್ಪೋಲು. ಅಂಡ ಕೊಡಸರಾಲ್ವೆ ಈ ವಿಷಯನು ತನ್ನ ಬುಡದಿ ಸಾಮುಡ ಪಂತಿಜೆ. ಸಾಮಾಳ್ವದಿಗ್ ಈ ವಿಷಯ ತೆರಿಯರೆ ಸುಮಾರು ದಿನ ತಾಲ ಬುಡ್ಚಿತ್ತಂಡು. ಸಾಮು ಈ ಮದ್ಮೆನ ವಿರೋಧ ಮಲ್ಪೋಲು. ಕೊಡ್ಸರಾಳ್ವೆ ತನ್ನ ಬುಡಿದಿರ ಆಲೆನ ತಪ್ಪುಲೇನು ನಾಡೊಂದು ಆಲೆಟೆ ಕಲ್ಲು ನಾಡೋನ ಕೆಲಸ ಮಲ್ತೊಂದಿತ್ತೆ. ಈ ಕಾರಣ ನೋಡ್ದು ಸಾಮು ತನ್ನ ಅಪ್ಪೆಲ್ ಅಂಗರ ಜಾಲು ಬರ್ಕೆಗೆ ಪೋವರೆ ನಿರ್ಧಾರ ಮಲ್ಪೋಲು. ಈ ಬಗೆಟ್ ತನ್ನ ಪಲಾಯ ಬಾಮುಕಿಲ್ಲಡ ವಿಷಯನು ಪಂಡೋಲು. ಸಾಮು ಕೊಡ್ಸರಾಳ್ವಡ ತಾನು ಮದ್ಮೆಯಾದ ಬತ್ತಿನ ಸಂದರ್ಭಡು ಕೊಟ್ರಪಾಡಿ ಗುತ್ತು ಎಂಚ ಇತ್ತಂಡು ಯಾನ ಮದ್ಮೆ ಆಯಿ ಬತ್ತಿ ಬೊಕ ಎಂಚ ಸಂಪತ್ತು ಉರ್ಕಾದ ಬತ್ತಂಡು ಪನ್ಪಿನ ವಿವರಣೆ ಮಲ್ತೋಲು. ಆಂಡ ಕೊಡ್ಸರಾಳ್ವೆ ಉಂದೆನ ಕೇಣುನ ಸ್ಥಿತಿಡಿ ಇತ್ತೀಜೆ. ಅಬಗ ಸಾಮು ಯಾನು ಸತ್ಯದ ಮಗಲು ಎಂಕ ಉಲ್ಲಾಯ ಉಲ್ಲಾಕುಲು ಜೋಗದ ಈಶ್ವರ ದೇವೇರು ಮಾಯದ ಸಪ್ನ ಕೊರ್ದು ಪರಿಪಾಲನೆ ಮಲ್ದೇರು ಪಂಡ್ ಪನ್ಪೋಲು.
ಮೂಲು ಸಿರಿ ಸತ್ಯದ ಮಗಳಾದಿತ್ತಂಡ ಸಾಮುಲ ಸತ್ಯದ ಮಗಳು ಪಂದ್ ಪನ್ಪೋಲು ಐಕ್ ಪೂರಕವಾದ ತಾನು ಎಂಚ ಪುಟ್ಟಿಯೇ ಪಂದ್ ಪಾದ್ದನುಡಲ ಪನ್ಪೋಲು 77 ಗಂಗೆದ ಪಿದಾಯರ್ದು ಬೊಲ್ಪು ಸಿರಿಪೊಣ್ಣೆದ ಮರತ ಮೂಡಾಯಿ ಪೋತಿನ ಗೆಲ್ಲಿಡಿಯೇ 77 ಗಂಗೆದ ಪಿದಾಯಿಡ್ ಬೊಲ್ದು ಸಿರಿಪೊಣ್ಣೆದ ಮರತ ಮೂಡಾಯಿ ಪೋತಿನ ಗೆಲ್ಲಿಡಿಯೇ ಮದವೋರ ಮಹಾಲಿಂಗೇಶ್ವರ ದೇವರೇ ಸಿರ್ತದ ಗಿಂಡೆಡು ಉದ್ದೆ ಬೆಂದಡು ಮದಿಮಾಯ ಮದವೂರ ಮಹಾಲಿಂಗೇಶ್ವರ ದೇವರೇ ಸಿರ್ತದ ಗಿಂಡೆಡು ಉದ್ಯ ಬೆಂದಡು ಮದಿಮಾಯ ಆ ಒಂಜಿ ಸಂಜೀವನ ಕಡ್ಡಿ ಬೊಲ್ದು ಕಮಲದ ಪುರ್ಪೋ ಆಂಡಿಯೇ ಕೇನಿದರೋ ಆ ಒಂಜಿ ಸಂಜೀವನ ಕಡ್ಡಿ ಬೊಲ್ದು ಕಮಲದ ಪುರ್ಪೋ ಆಂಡಿಯೇ ಕೇನಿದರೋ ಆ ಒಂಜಿ ಪುರ್ಪೋ ಅಂಗರಾಜ ಬರ್ಕೆ ಉಜಮಾರ ಗುತ್ತುದ ಬಾಮು ಕಿಲ್ಲೆರನ ಬಲತ್ತ ಮರ್ಗೆಲ್ಡು ಉದಿಪನ ಆತಂಡು ಆ ಒಂಜಿ ಪುರ್ಪೋ ಅಂಗರಾಜದ ಬರ್ಕೆ ಉಜಮಾರ ಗುತ್ತುದ ಬಾಮು ಕಿಲ್ಲೆರ ಬಲತ್ತ ಮರ್ಗಿಲ್ಡ್ ಉದಿಪನ ಆತಂಡು ಆ ಒಂಜಿ ಪುರ್ಪೋಡು ಯಾನು 7 ಪ್ರಾಯದ ಮಗಲು ಆ ಒಂಜಿ ಪುರ್ಪೋಡು ಯಾನು 7 ಪ್ರಾಯದ ಮಗಲು ಉದಿಯ ಉದಿಪನ ಬೆಂತೆ ಸತ್ಯದ ಮಗಲಯಾನು ಉದಿಯ ಉದಿಪನ ಬೆಂತೆ ಸತ್ಯದ ಮಗಲಯಾನು ಸಾಮು ಸತ್ಯದ ಮಗಲು ಪನ್ಪನೆ ಅಲೆನ ಮದ್ಮೆದ ಸಂದರ್ಭ ನಡತಿನ ಒಂಜಿ ಪವಾಡನೆ ಸಾಕ್ಷಿಯಾದುಂಡು ಸಾಮುನ ಮದ್ಮೆಗ್ ಬೈದಿನ ಬಿನ್ನೆರೆಗ್ ಕೊಟ್ರಾಡಿಡು ಒನಸು ಕಮ್ಮಿ ಆತಿನ ಸಂದರ್ಭಡು ಸಾಮು ತನ್ನ ಸತ್ಯದ ಮಹಿಮೇನು ಅಪಗನೆ ಬೋಡ್ನಾತ್ ಒನಸ್ಸನ ವ್ಯವಸ್ಥೆ ಮಲ್ದೋಲು ಕೊಡಸರಾಳ್ವೆ ಸಾಮುಡ ಮದ್ಮೆಗ ಬತ್ತಿನ ಬಿನ್ನರಿಗೆ ಒನಸ್ಸು ಕಮ್ಮಿಯಾಡತ್ತ ಪಂತಿನ ಪರಿಸ್ಥಿತಿ ಪಣ್ಣಗ ಸಾಮು ಒಂಜಿ ಒನಸದ ಇರೇನು ಕಬುಲ್ತಿ ಪೆತ್ತಗದಿದು ಬತ್ತಿನ ಸಂಕಷ್ಟನು ಪಂಡೋಲು ಕಬುಲ್ತಿ ಪೆತ್ತದ ಅನುಗ್ರಹಟು ಇಲ್ಲಡ್ ಬೋಡ್ನಾತ್ ಒಣಸದ ವ್ಯವಸ್ಥೆ ಅಂಡ್ ಸಾಮು ಕೊಡ್ಸರಾಳುವನು ಮದ್ಮೆಯಾದ ಕೊಟ್ರಪಾಡಿಗೆ ಬನ್ನಗ ಅಲ್ತ ಪರಿಸ್ಥಿತಿ ಆತ ಸರಿ ಇತ್ತಿಜಿ ಸಾಮುನ ಕಾಲ್ಗು ನೋಡು ಸಿರಿ ಸಂಪತ್ತು ಉರ್ಕುದು ಬತ್ತನಿಗೆ ಸಿರಿನ ಮದ್ಮೆದ ಸಂದರ್ಭಡು ಸಾಮು ಕೊಡ್ಸರಾಳ್ವಡ ಈ ವಿಷಯನು ಪಂಡೋಲು ಆಂಡ ಕೊಡ್ಸರಾಳ್ವೆ ಉಂದನೆ ಕೇನರೆ ತಯಾರೀಚೆ ಸಿರಿ ದಿಬ್ಬನೋಡು ಬರ್ಪುನ ವಿಷಯ ತೆರಿದು ಸಾಮು ಕೊಟ್ರಪಾಡಿದ ನಿನ್ನೀ ಪಾದೆಡು ನಂದಾದೀಪವನ್ನು ಪೊತ್ತಾದದು ಇದು ಅವು ಸೀರಿನ ಕಣ್ಣಿಗೆ ಪಗರಿಯಾದ ಕಂತಡ ಪಂಪಿನ ಮಣ್ಣ ಮುಟ್ಟುದ ಪೊಣ್ಣ ಶಾಪುನು ದೀಪೋಲು ಈ ಪೂರ ಘಟನೆಗಳು ಸಾಮಾನ್ಯವಾಯಿನ ಘಟನೆಲತ್ತು ಈ ಕಾರಣಡು ಸಾಮು ವರ್ತಿ ಸತ್ಯದ ಮಗಲು ಮಾತ್ರ ತಾಂಡೆ ಅತಿ ಮಾನುಷ ಶಕ್ತಿ ಇತ್ತಿನಾಲು ಅಂಚಾದು ದುಂಬಗು ಆಲ್ ಸೀರಿನ ಬಳಗುದು ಸೇರ್ದು ಆರಾಧನೆಗೆ ತೋನುವಾಲು ಬೋಲದರ ಮನೆಟ್ ಸಿರಿ ಕೊಡ್ಸಾರಾಳುವನು ಬುಡುದಾರದ ಮದ್ಮೆಯಾತಿನ ವಿವರಣೆ ಪಾದ್ನರುಡು ಇಂಚ ಬರ್ಕೊಂಡು ಐತ ಸಿಂಗಾರ ಆತೆರೋ ನಾರಾಯಣ ನಾರಾಯಣದೇ ಐತ ಸಿಂಗಾರ ಆತೆರೋ ನಾರಾಯಣ ನಾರಾಯಣದೇ ಏಳು ಸೆರೆಸಿರೆ ಪತ್ತಿರುದಾನೆ ಏಳು ಸಿರೆಸೆರೆ ಪತ್ತಿರುದಾನೆ ಏಳು ಸಿರೆಸಿರದ ಪಿದಾಯಿಗೆ ಕೈ ನೀರ್ಪಾಯಿರುದಾನೆ ಏಳು ಸಿರೆಸಿರದ ಪಿದಾಯಿಗೆ ಕೈ ನೀರ್ಪಾಯಿರುದಾನೆ ಕೊಟ್ರಾಡಿದ ಕೊಡಸರಾಳ್ವೆ ಕೈಲ ಸತ್ಯಮಾಲೋಕಂದ ಸಿರಿನ ಕೈಲ ಕೊಟ್ರಾಡಿದ ಕೊಡ್ಸರಾಳ್ವೆರೆ ಕೈಲ ಸತ್ಯಮಾಲೋಕಂದ ಸಿರಿನ ಕೈಲ ಬೋಲ ಮಲ್ಲಿಗದ ಅರಮನೆಟ್ಟು ಪತ್ತಾಯಿರುದಾನೆ ಬೋಳ ಮಲ್ಲಿಗದ ಅರಮನೆಟ್ಟು ಪತ್ತಾಯಿರುದಾನೆ ಕೊಟ್ರಾಡಿದ ಕೊಡ್ಸರಾಳ್ವೆನ ಕೈಲ ಸತ್ಯಮಾಲೋಕಂದ ಸಿರಿನ ಕೈಲ ಬೋಳ ಮಲ್ಲಿಗೆದ ಅರಮನೆಟ್ಟು ಪತ್ತಾಯಿರುದಾನೆ ಮೂಲು ತುಲೆ ಸರಳವಾದ ಕುಂಟುದ ಸೀರೆದ ಪರದೆಡು ಮಧ್ಯಡು ಆನುಬಕ ಪೊಣ್ಣನ ಕೈಪತ್ತಾವನ ಕ್ರಮತ ವಿವರಣೆ ಕೊಡ್ತೇರು ನನ ಸಾಮುನ ಸಾಪದ ತುಡರು ಬೊಲ್ಪು ಸಿರಿನ ಕನ್ನ ಅರುಕು ಉರಿ ಪಗರಿ ಆನಗ ಸಾಮು ಫಲೈ ಅಂಗರಜಾಲು ಬರ್ಕೆದ ಬಾಮುಕಿಲಿನ ಲೆಬ್ಡಾದ ಕೊಟ್ರಪಾಡಿದ ಅರಮನೆಗೆ ಎದುರಿಪ್ಪುನ ನಿನ್ನೀ ಪಾದೆಡು ನಂದಾದೀಪ ಪೊತ್ತಾದದು ಇದು ಒಂದು ಎನ್ನ ಸವತಿ ಸಿರಿನ ಕಣ್ಣುಗ ಪಗರಿಯಾದ ತಾಗಡು ಪಂದು ಮಣ್ಣ ಮುಟ್ಟುದು ಪೊನ್ನ ಶಾಪ ಪಾಡ್ದು ಅಂಗರಜಾಲ ಬರ್ಕೆಗೆ ಪೋಯಲು ಕೊಟ್ರಪಾಡಿದ ಅರಂತೆಡು ಸಾಮು ಕಿಲ್ಲಿದಿನ ಸಾಪದ ತುಡರು ಬೊಲ್ಪು ಸಿರಿನ ಕನ್ನ ಅರುಕು ಉರಿ ಪಗರಿಯಾದ ಕೊಲ್ಪುನಗ ಕೈಟ ಪತಿದಿನ ಪನ್ನೆ ತತ್ರೋನು ಕಲ್ಲು ಮಲ್ತದ ಸಿರಿ ಅಲ್ಪನೆ ಕೊಲ್ಲಿಯಲು ಕೊಡಸರ ಅಲ್ವಾ ಸಿರಿನ ಮದ್ಮೆಯಾದು ದಿಬ್ಬನ ಸಮೇತ ಕೊಟ್ರಪಾಡಿಗೆ ಬನ್ನಗ ಸಾದಿರ ತಿಕ್ಕುನ ಮುಕ್ಕಡಪು ಮೂಜಿಕರಿಯ ಸುದೆ ದಾಂಟದು ಬಾಕಿಮಾರು ಕಂಡದ ಬರಿಟ ನಡತೊಂದು ಬನ್ನಗ ನಿನ್ನೀ ಪಾದೆಡು ಸಿರಿನ ಕಣ್ಣುಗು ಸಾಮು ಪೊತ್ತಾದ ದೀತಿನ ಸಾಪದ ತುಡರು ಬೊಲ್ಪು ಕಂತುಂಡು ನೆಡ್ದು ಸಿರಿಗೆ ಕಣ್ಣು ತೋಜಾಂದಾಂಡು ಸಿರಿ ಬೊಕ್ಕ ಮದ್ಮಯ ಕೊಡ್ಸರ ಆಳ್ವೆ ದಿಬ್ಬನೋಡು ಬನ್ನಗ ಆ ಕಾಲದ ಸಂಪ್ರದಾಯ ಲೆಕ್ಕನೆ ಪನ್ನೆ ತತ್ರವನ್ನು ಪತೊಂದಿತ್ತೇರು ಒಂದು ಪನೆ ಮರತ ಇರೇಟ ಮಲ್ಪುನ ತತ್ರೋ ಈ ತತ್ವ ಸಾಮಾನ್ಯವಾದ ಗೌರವದ ಸಂದರ್ಭ ಮಾತ್ರ ಪತ್ತುವೇರು ಸಿರಿ ಕೊಟ್ರಪಾಡಿದ ಅರಂತೆಡ್ ಈ ಪನ್ನೆ ತತ್ವನು ಕಲ್ಲು ಮಲ್ತದು ಕುಲ್ಲಿಯೋಲು
ಈ ಕಲ್ಲು ಇನಿಕಲ ಆ ಪ್ರದೇಶಡುಂಡು. ಕೊಟ್ರಪಾಡಿ ಗುತ್ತು ಕಲ್ಲ ಮುನ್ಕೂರದ ಮುಕ್ಕಡಪು ಮೂಜಿಕರಿಯ ಪನ್ಪಿನಲ್ಪ ಈ ಕಲ್ಲುಂಡು. ಸಿರಿ ಬೋಳಮಲ್ಲಿಗೆ ಅರಮನೆಟ್ ಕೈಪತ್ತಾವನ ರಡನೆ ಮದ್ಮೆ ಅದು ದಿಬ್ಬಣ ಬನ್ನಗ ಅವು ಬೋಲದ ನನಂಜು ಮರ್ಗಿಲ್ ಡಿಪ್ಪುನ ಸಚ್ಚೇರಿ ಪೇಂಟಿಂದ ಅಟ್ಟದು ಪೊಸ್ರಾಲು ಮುಖಾಂತರ ಕೊಟ್ರಪಾಡಿಡು ಬತ್ತು ದಿಪ್ಪು. ಈ ಕಾರಣಡು ಎಂಕುಲು ಸಚ್ಚೇರಿ ಪೇಟದ ವಿವರಣೆ ಕೊರೊಂದು ಅವು ಸತ್ಯ ಸಿರಿ ಪೇಟೆ ಅದು ಪೂ ಪಂಪಿನ ಸಂಶಯ ಮಲ್ತೋಂದ. ಈ ಮಧ್ಯೆ ಸಿರಿ ಬೋಳದ ಅರಮನೆಗೆ ಪೋದು ಬರೋಂದಿತ್ತೋಲು. ಕೊಡ್ಸರ ಆಳ್ವೆ ಬೋಳದ ಕಾಡು ಬೋಂಟೆದೇರರೆ ಪೋಂದಿತ್ತೆ. ಈ ಸಂದರ್ಭಡು ಬೋಳ ಪರಾಡಿಡ್ ನಾಯಿಲು ಅಯನ ಗಿಡ ತೊಂದು ಬತ್ತಗೆ ಅಂಚಾದು ಬೋಳ ಪರಾಡಿಡ್ ನಾಯಿ ಸಾಂಕಾರ ಬಲ್ಲಿ ಪನ್ಪಿನ ಪದ್ಧತಿ ಪಿರಾಕಡಿತ್ತಂಡು. ಸಿರಿ ಬೊಕ್ಕ ಕೊಡ್ಸರ ಆಳ್ವೆ ಸಚ್ಚೇರಿಪೇಟದ ಮುಖಾಂತರ ಬೋಳದ ಅರಮನೆಗೆ ಬತ್ತು ಪೋಂದಿತ್ತೇರು. ಅಂಚಾದು ಸಚ್ಚೇರಿಪೇಟೆ ಸತ್ಯ ಸಿರಿ ಪೇಂಟೆಯಾದು ಸಿರಿನ ಆತ್ಮೀಯವಾಯಿನ ಊರಾದಿಪ್ಪು. ಸಚ್ಚೇರಿಪೇಟದ ಕೈತಾಲು ಪೇರೂರುಡು ಸಿರಿ ಆಲಡೆ ಉಂಡು. ಮುಲ್ಪ ಸಿರಿಗೆ ತನ್ನ ಬದುಕುಡಾಯಿನ ಪೂರಾ ದುರಂತಲು ಕಣ್ಣದ ದುಂಬು ಬತ್ತಂಡು. ತನ್ನ ಪಿರದ ಬದುಕುಡ ಅಗ್ನಿ ಪರೀಕ್ಷೆ ದಾಂಟೊಂದು ಬತ್ತಿನ ಸಿರಿಗೆ ಸಾಮೂಡ್ದು ಬಾರಿ ಮಲ್ಲ ಅಗ್ನಿ ಪರೀಕ್ಷೆ ಎದುರಾಂಡು. ಎಲ್ಲಿಯ ಪ್ರಾಯದ ಜವಂದಿ ಪೊನ್ನು ಸಿರಿ ಕೊಡ್ಸರಾಳ್ವನು ಮೋಕೆದ ಮದ್ಮೆಯಾದ ಬತ್ತದು ಆಯನ ಸುರುತ ಬುಡದಿ ಸಾಮೂಡ್ದು ಮಾರಿ ಮಲ್ಲ ಸವಾಲು ಎದುರಿಸಿಯೋಲು. ಸಿರಿ ತಾನು ಒಂಜಿ ಅರ್ತುಡು ಸೋತೆ ಪಂಪಿನ ಭಾವನೆ ಪನ್ನೆ ತತ್ರವನ್ನು ಕಲ್ಲು ಮಲ್ತದ ಕುಲ್ಲುನಾಗ ಸಿರಿಕು ತೋಜುಂಡು. ಸಿರಿ ಆಯಸಡು ನಿನ್ನೀ ಪಾದಡಿತ್ತಿನ ಬೊಲ್ಪುನು ತೂವೊಂದು ಕಣ್ಣು ತೋಜ ದಾಂಡಲ ಆ ಬೊಲ್ಪು ಸಿರಿನ ಊಲ ಕಣ್ಣನು ಪಿರದ ಬದುಕದ ಸಾದಿನ ತೋಜ ಉಂಡಿತ್ತಂಡು. ಸಿರಿ ತನ್ನ ಸುರುತ ದಾರೆದ ಮದ್ನೆ ಸತ್ಯನಾಪುರದ ಅರಮನೆಟ್ ನಡೆದದು ಆಲ್ ಬಸ್ರೂರು ಗುತ್ತದ ಕಾಂತಣ್ಣ ಪುಂಜನೊಟ್ಟುಗು ಮದ್ನೆ ಅದು ಬಾಲೆ ಕುಮಾರೆ ಪುಟ್ಟಿ ಬೊಕ್ಕ ಬರ ಪಂಪಿನ ಅನಿವಾರ್ಯತೆ ಬತ್ತಂಡು. ದಿನ ಪೋಯ್ಲಕ್ಕ ಸಿರಿ ಬೊಕ್ಕ ದಾರು ಸತ್ಯನಾಪುರನ್ನು ಬುಡ್ದು ಹಬ್ಬ ನಡ್ಕೊಡು ಬತ್ತದು ಅಲ್ಪ ದಾರು ಬೊಕ್ಕ ಕುಮಾರನ ಮಾಯ ಮಲ್ತದು ಒಂಜಿ ರೀತಿಡ್ ಅನಾಥನೇ ಆದಿತ್ತೋಲು. ಕುಮಾರೆ ಸಿರಿ ಬರಪಂಡ್ ಮದ್ಮೆ ಸಂಬಂಧ ಕಟ್ಟಿನ ದಾರದ ಕಂಡನೆ ಕಾಂತು ಮುಂಜೆ ನಮಗೆ ದಾರುನು ಮಾಯ ಮಲ್ತಿ ಬೊಕ್ಕ ಸಿರಿನ ಬದುಕಡು ಆಸರಾದಿತ್ತಿನಾಯನೇ ಮಗೆ ಕುಮಾರೆ ಮಾತ್ರ ಅಂಡ ಸಿರಿ ದಾರುನು ಬೊಕ್ಕ ಕುಮಾರನ ಮಾಯ ಮಲ್ತಿ ಬೊಕ್ಕ ಆಲೆನ ಬದುಕು ಸತ್ಯದ ಮಗಲು ಪಂಪಿನೆಡ್ದು ಒರ್ತಿ ಸಾಮಾನ್ಯ ಪೊಂಜೋ ರೀತಿಡೆ ಇತ್ತಂಡು. ಹಬ್ಬ ನಡ್ಕದ ಕಾಡು ಸಿರಿಕ್ ತನ್ನ ಪಿರದ ಬದುಕು ದುಃಖ ದುಮ್ಮಾನನು ವಿಮರ್ಶೆ ಮಲ್ಪುನ ತಾಣೋ ಆದಿತ್ತಂಡು. ಸಿರಿ ದುಂಬಗ್ ತನ್ನ ದುಂಬುದ ಬದುಕಡು ಪವಾಡೋನ ತಂದೆ ಶಾಪ ಕೊರ್ಪಿನ ಅತಿಮಾನುಷ ಶಕ್ತಿನ ಆಲು ತೋಜಾದಿ ಜೋಲು. ಕುಮಾರನು ಮಾಯ ಮಲ್ತದು ದುಂಬಗ್ ಸೊನ್ನೆ ಪೆದ್ದದು ಕುಮಾರ ಪಾಡ್ಯನ ದಲ್ಲೆಗೂ ಸೇರುನು ಮುಟ್ಟ ಆಲನ ಜೀವನ ನಿಸ್ಸಾರವಾದಿತ್ತಂಡದೇ ಪನೋಲಿ. ಕುಮಾರನ ಪುಂಡಿ ಪನೋದ ಪರಕೆ ಬೂಟಿ ಬೊಕ್ಕ ಆಲು ಬೆರ್ಮೆರ ಆಲೆಡೆ ಲಂಕಲೋಕನಾಡಿಗೆ ಪೋತಿ ಜೋಲು. ಸತ್ಯನಾಪುರ ಬೊಕ್ಕ ಬಸ್ರೂರದ ನೀರ ಸಂಬಂಧ ಆಲು ಕರ್ತುದೋಲು ಬೊಕ್ಕನೆತ್ತ ಅವಶ್ಯಕತೆಲ್ಲ ಆಲೆಗೆ ಬೈತಿಸಿ ತನ್ನ ಮಗ ಕುಮಾರನ ಮಾಯ ಮಲ್ತದು ಬೊಳ್ಳೊಟ್ಟುಗು ಕಟ್ಪೊಡ್ದು ಹೊಸ ಜೀವನದ ಸಾದಿಡ್ ಬೋಳಮಲ್ಲಿಗೆ ಅರಮನೆಡ್ದು ಮದ್ವೆಯಾದ ಕೊಟ್ರಪಾಡಿ ಗುತ್ತುಗು ಬತ್ತಲು ಆಂಡ ನಿನ್ನೀ ಪಾದೆಡ್ ಸಾಮ ಪಾಡ್ದಿನ ಸವಾಲು ಸಿರಿನ ರಡ್ಡು ಕಣ್ಣುಲ ಕುರುಡಾದ ಆಯಸುಡು ತಾನು ಮದ್ಮಾಲು ಪಂಡ ತೋಜಾವುನ ಪ್ರತೀಕವಾದಿತ್ತಿನ ಪನ್ನೆ ತತ್ರನು ಕಲ್ಲು ಮಲ್ತದು ಆಯಸುಡು ಅಲ್ಪನೇ ಕೊಲ್ಲಿಯಲು. ಸಿರಿ ದುಂಬಗ ತಾನು ಏನ ಮಲ್ಪಡು ಪಂಡದಲ್ಲ ಗೊತ್ತಾಯ್ಜಿ. ಸತ್ಯದ ಮಗಲ ಸಿರಿಕ್ ಎದುರಾದ ಸಾಮು ಕಣ್ಣುಗ ಪಗರ್ಯಾದ ಕಂತುನ ಸತ್ಯದ ಬೊಲ್ಪುನೇ ಪತ್ತಾದ ದೀದು ಪೋತೋಲು. ಸಿರಿ ಕೊಡ್ಸರ ಆಳ್ವಡ ಅಕ್ಕ ಸಾಮು ಆಳ್ವೆದು ಏನನು ಮೋಕೆಡ್ ಅರಮನೆಗ್ ಲೆಸೊಂದು ಪೋಂಡ ಮಾತ್ರ ಯಾನು ಬರ್ಪೆ ಅಡೆಮುಟ್ಟ ಈ ಮರತಡಿಟೇ ಕುಲ್ವೆ ಪಂಡ ಪನ್ಪೋಲು. ಸಿರಿ ಮೂಲು ಪಂಡಿನ ವಿಷಯ ಪಾದ್ನರುಡು ಇಂಚ ಬರ್ಕೊಂಡು ಏರಿಯ ಮದ್ಮಾಯ ಈ ಇಲ್ಲ ಅರಮನೆಟ್ ದುಂಬು ಬತ್ತಿ ಸಿರಿ ಇದ್ಯಾಂದೆ ಯಾನು ಮುಟ್ಟಿಕಲ್ಲು ಕಾರದೀವಾಯೆ ದುಂಬು ಬತ್ತಿ ಸಿರಿ ಇದ್ಯಾಂದೆ ಯಾನು ಮುಟ್ಟಿಕಲ್ಲಿಗೆ ಕಾರದೀವಾಯೆ ಈರನ ಕೈದಾರದ ಮದಿಮಾಳು ಬರಡು ಎನ್ನ ಬಲತ್ತ ಕೈಕೆ ಕೈ ಕೊರದು ಯಾನು ಈ ಇಲ್ಲ ಅರಮನೆಗೆ ಪೊಗ್ಗೋಡು ದುಂಬು ಬತ್ತಿ ಸಿರಿ ಇದ್ಯಾಂದೆ ಯಾನು ಮುಟ್ಟಿಕಲ್ಲು ಕಾರದಿಯಾಯೆ ಈರನ ಕೈದಾರದ ಮದಿಮಾಳು ಬರಡು ಎನ್ನ ಬಲತ್ತ ಕೈಕೆ ಕೈ ಕೊರದು ಯಾನು ಈ ಇಲ್ಲ ಅರಮನೆಗೆ ಪೊಗ್ಗೋಡು ಇಂಚ ಉಪ ಇಜ್ಜಾಂಡೆ ಕೊಡ್ಸರಾಳ್ವೆ ಅಂಗಾರಜಾಲು ಬರ್ತಿಗೆ ಪೋದು ಸಾಮುಡ ದಮ್ಮಾಯದಕ್ಕೆ ಪಾಡೊಂದು ಈ ಸಮಸ್ಯೆನ ಏ ಪರಿಹಾರ ಮಲ್ಪುಡು ಪಂದ ಪನ್ಪೆ ಒಂದಿನ ಸುರುಕು ಒಪ್ಪಂದಿನ ಸಾಮು ಕಡೆಗೆ ಕೊಡ್ಸರಾಲು ನೊಟ್ಟುಗು ಬತ್ತದು ಸೀರಿನ ಕೈಪತ್ತದು ಲೆಸೊಂದು ಕೊಟ್ರಪಾಡಿದ ಗುತ್ತುದಿಲ್ಲಾಗ ಪೋಪೋಲು ಆಡೆಗ್ ಈ ಪ್ರಕರಣ ಸುಕಾಂತಿ ಆಪುಂಡು ಬರ್ಪೇಂದು ಪಂಡದು ಎನ್ನ ಮದುಮಾಯ ನೊಟ್ಟುಗು ಬತ್ತಾನೆ ಅಡ್ಪೇಂದು ಪಂಡದು ಅಡಿಯೇನೆ ಸಿರಿಯಿಂದ ಪಂಡೆರು ದತ್ತ ಕೈ ಸಿರಿಕ್ ಕೊರಿಯರೆ
ಬಲಪೋಯಿ ಪಂಡೆರ್. ಅವ ಸಮಯಡು ಸಿರಿ ಪಂಡೆರ್ ಏರಿ ಅಕ್ಕೆರೆ ಕೇನಿದಾರೋ. ಈರೆ ದತ್ತ ಕೈ ಪತ್ತದು ಬತ್ಪಿ ಸಿರಿ ಆನತ್ತು ಬಲತ್ತ ಕೈ ಕೊರ್ಲೆಂದು ಪಂಡೆರ್ ಬಾಲಕ್ಕೆ ಸಿರಿ. ಸಾಮು ಸಿರಿಡ ಪನ್ಪುನ ವಿವರಣೆಂಚೊಂಡು ಬರ್ಪೇಂದು ಪಂಡದು ಎನ್ನ ಮದಿಮಾಯನೊಟ್ಟುಗು ಬತ್ತಾನೆ ಅರ್ಪೇಂದು ಪಂಡದು ಅಡಿಯನೆ ಸಿರಿಂದು ಪಂಡೆರು. ದತ್ತ ಕೈ ಸಿರಿക്ക് ಕೊರಿಯರು ಬಲ ಪೋಯಿ ಪಂಡೆರು. ಆವ ಸಮಯಡು ಸಿರಿ ಪಂಡೋಲು ಸಿರಿ ಪಂಡೆರು ಏರಿ ಅಕ್ಕೆರೆ ಕೇನಿದಾರೋ. ಈರೆ ದತ್ತ ಕೈ ಪತ್ತದು ಬರ್ಪಿ ಸಿರಿ ಆನತ್ತು ಬಲತ ಕೈ ಕೊರ್ಲೆಂದು ಪಂಡೆರು ಬಾಲಕ್ಕೆ ಸಿರಿ. ಸಿರಿನ ಬದುಕ ಕೊಟ್ರಪಾಡಿಡು ಸುಖವಾದಿತ್ತಂಡು. ಆಂಡ ಅವು ಪೂರ ಸುಖವಾದಿತ್ತಂಡು ಪಣಿಯರ ಸಾಧ್ಯಲ ಇಚ್ಚಿ ಒಂಜರ್ತೊಡು ಕೊಡ್ಸರಾಳುವನ ರಡ್ಡು ಬಿಡುತ್ತಿನಕಲು ಸಾಮುಲ ಸಿರಿಲ ಜೀವನುಡು ಪರಸ್ಪರ ಹೊಂದಾಣಿಕೆ ಮಲ್ತೊಂದು ಒಪ್ಪತಪ್ಪೈತೇರು. ಈ ಮಧ್ಯೆ ಕೆಲವು ಸವತಿ ಮತ್ಸರದ ಘಟನೆಗಳು ಅವೊಂದಿತ್ತ. ಅವು ಬಾರಿ ಮಲ್ಲ ಘಟನೆಗಳು ಹತ್ತು ಎಲ್ಲೆ ಘಟನೆಗಳು. ಸಿರಿ ಮದ್ಮ್ಯಾದ ಕೊಟ್ರಪಾಡಿಗೆ ಬತ್ತಿ ಬೊಕ ಸಾಮು ಮನುಷ್ಯ ಸಹಜವಾಯಿನ ಸವತಿ ಮತ್ಸರ ತೋಜ ಹೊಂದಿತ್ತೋಲು. ಸಿರಿನ ತಿಂಗೊಲ್ದ ಮೀಪುನ ಸಂದರ್ಭಡು ಅಲ್ಲಿ ಕೆದುಕು ಮೀಯಾರೆ ಪೋನಾಗ ಸಾಮು ಇಡೀ ಕೆದುತ ನೀರನ್ನು ಮಾಯ ಮಲ್ತೋಲು. ಆಂಡ ಸಿರಿ ಐನ ಕೂಡ ಆ ನೀರನ್ನು ಕನಪೋಲು. ಪಾದನೋಡು ನೆತ್ತ ಬಗೆಟ್ ಮಾಹಿತಿ ಉಂಡು. ಸಿರಿ ತನ್ನ ಸತ್ಯಡು ನೀರನ್ನು ಕನಪೋಲು. ಸಿರಿಗೆ ಮೀಯಾರೆ ಪೋನಾಗ ಬೋಲೋಡ್ದು ಸೀಗೆ ಬಾಗೆ ಕಣತಿಜ ಪಂಪಿನ ಕೊಂಕು ಪಾತೆರೋ ಸಾಮು ಪಾತೆರುವಲು. ಇಂಚಿತ್ತಿನ ಎಲ್ಲೆ ಘಟನೆಗಳನ್ನು ಬುಡ್ದು ತುಂಡ ಸಾಮು ಬೊಕ್ಕ ಸಿರಿ ಅನ್ಯೋನ್ಯತೆ ದಿತ್ತೇರು. ಕೊಟ್ರಪಾಡಿಗೆ ಬತ್ತಿನ ಬಿರ್ನೆ ಕಾಂತನ್ನ ಆಳುವಾಗ ಮೆಗ್ದಿ ಪಲ್ದಿ ಸೇರ್ದು ಅಟಿಲ್ ಅರೋಗನೆ ಮಲ್ತಿನ ವಿವರ ಪಾದ್ದನುಡು ಬಾರಿ ಪೊರ್ಲುಡು ವಿವರಣಾತ್ಮಕವಾದ ಬೈದುಂಡು. ಸೊಲ್ಮೇಲು